ಹಲೋ ಗೈಸ್, ಪೂರೆಗೆ ನಮಸ್ಕಾರ, ಪೂರೆಗೆ ಸ್ವಾಗತ. ಅಂಚನೆ ಎಪ್ಪಲ ಕುಷ್ಟು ಪ್ಲೇ ಎಪ್ಪಲ ತೆಗೆ ಪ್ಲೇ ಗೈಸ್. ಇನಿತಲ ಹೋಗಿಡ್ದಾಯ್ತು ಮಾಡ್ಬಿರೋಪು ಪಂಡ ಎಕ್ಸ್ಪೆನ್ಸಿವ್ ಫ್ರೂಟ್ ಟೇಸ್ಟ್ ಮಾಡ್ಬಿರೋಪನೆ ವಾ ಫ್ರೂಟ್ ಪಂಡ ಡ್ರ್ಯಾಗನ್ ಫ್ರೂಟ್ ನಿಕ್ಲು ಪೂರ ತಿಂದು ಪರ್ ವಾ ರೀತಿ ಟೇಸ್ಟ್ ಉಂಡು ಬಂಡದು ಅಂಚನೆ ಕಾಮೆಂಟ್ ಮಾಡ್ಬಿಳೆ ವಾ ರೀತಿ ಉಂಡು ಬಂಡದು ಅಂಚನೆ ಏನ್ ಟೇಸ್ಟ್ ಬಂತು ತುಜಿ ವಾ ರೀತಿ ಉಂಡು ಬಂಡದು ತೂಕ ಗೈಸ್ ಬಲೆ ನೆಕ್ ಎಂಕ್ಲ ಊರು ಏತ್ ರೇಟ್ ಬಂಡ ಕಿಲೋಕ್ಕೆ 200 ರೂಪಾಯಿ ನೆಟ್ಟು 150 ರೂಪಾಯಿ ಉಂಡು ಈ ರಡ್ಡ್ ಫ್ರೂಟ್ಗೂ 150 ರೂಪಾಯಿ ಆತಂಡು ಆಂಡ್ ವಾ ರೀತಿ ಟೇಸ್ಟ್ ಉಂಡು ಬಂಡದು ತೂಕ ಎನ್ನ ಮೆಗ್ಗೆ ಟೇಸ್ಟ್ ಬಂತು ತೂತೇನು ಗೊತ್ತುಜಿ ಆಂಡ ಏನ್ ಟೇಸ್ಟ್ ಬಂತು ವಾ ರೀತಿ ಉಂಡು ಬಂಡದು ಬಲೆ ಅಡ್ಡಿಪೊಳಿ ಒಂಜಿ ಫ್ರೂಟ್ ನೆಕ್ ರೇಟ್ಲ ಜಾಸ್ತಿ ನೆಕ್ಕದು ವಿಡಿಯೋ ಬಂತಿತ್ತೆ ಒಂಜಿ ರೇಟ್ದ ವಿಡಿಯೋ ಬಂತಿತ್ತೆ ವಾ ಕಿವಿ ಅನ್ನುದ ಒಂಜಿ ವಿಡಿಯೋ ಬಂತಿತ್ತೆ ಅವೆಡ್ಡೆ ಅಡ್ಡಿಪೊಳಿ ಸಕ್ಸಸ್ ಅಂಡೆ ಅವಳ ಅವ ಆತ ಟೇಸ್ಟ್ ಇಜ್ಜಿ ನಮ್ಮ ಜಿಂಜ ಪೈಸೆ ಹೊರದು ಕೊರ್ಪುಣ ಆತ ಟೇಸ್ಟ್ ಉಪ್ಪುಜಿ ಅಂಚನೆ ಎಂದು ಆ ರೀತಿ ಟೇಸ್ಟ್ ಉಂಡು ತೂಕ ನೆಕ್ ರಡ್ಡೆಗೆ 150 ರೂಪಾಯಿ ಆತ ನೆಕ್ಲ ಉರುಡು ಕಿಲೋಕ್ಕು 200 ರೂಪಾಯಿ ಬಲೆ ಟೇಸ್ಟ್ ಮಾಡ್ಬೇಕ ಆ ರೀತಿ ಉಂಡು ಬಂದದ್ದು ಬಲೆ ಗೈಸ್ ಟೇಸ್ಟ್ ಮಾಡ್ಬೇಕ ಗೈಸ್ ಬಲೆ ನಮ್ಮ ಡ್ರ್ಯಾಗನ್ ಫ್ರೂಟ್ ಟೇಸ್ಟ್ ಬಂತು ಆ ರೀತಿ ಉಂಡು ಬಂದಿದೆ ನಾನು ಈತು ಉಂಟಲ್ಲ ತಿಂತಿಜಿ ಟೇಸ್ಟ್ ಬಂತು ಆ ರೀತಿ ಉಂಡು ಬಂದಿದೆ ಫಸ್ಟ್ ಕೊಂಚು ಫ್ರೂಟ್ ಇದೆ ತೊನ್ಕ ಚೂರು ಮಲ್ಲ ಫ್ರೂಟ್ ಇದೆ ತೊನ್ಕ ಆ ರೀತಿ ಉಂಡು ಬಂದಿದ್ದು ಗೈಸ್ ನೆಂಚೆ ಮೂರುನೆ ಜನ ನೆಂಚೆ ಮೂರುನೆ ಪೂರದು ನಾನು ಕುಲೆ ಓ ಒಂದು ಫ್ರೂಟ್ ಹಿಡಿದು ಚೋಲಿ ದಪ್ಪ ಉಂಡು ಗೈಸ್ ಕುಲೆ ಎಂಚುಂಡು ನಿಕ್ಲೂರ ತಿಂದು ಉಪ್ಪಾರೆ ದೊಡ್ಡ ರೇಟ್ ಬರ್ಪುಂಡು ಗೈಸಿನ ಕೆಡ್ಡೆ ಎಂಕ್ಲೂರು 200 ರೂಪಾಯಿ ಉಂಡು ಕಿಲೋಕ್ಕು ತುಳಿದು ಎಡ್ಡೆ ಪರಂದದೇನು ಗೈಸ್ ನೆನ ಒಂಚು ಚೋಲಿ ತೂಕು ಮಾರ ತುಲೆ ದಪ್ಪ ಉಂಡು ತುಲೆ ಗೈಸ್ ತುಲೆ ದಪ್ಪ ಉಂಡು ತುಲೆ ಚೋಲಿ ಎಡ್ಡೆ ಕಲರ್ ಪಿಂಕ್ ಕಲರ್ ತೂಕ ಆ ರೀತಿ ಉಂಟು ಟೇಸ್ಟ್ ಉಂಡು ತೂಕ ಗೈಸ್ ತೂಪ ವಾ ರೀತಿ ಟೇಸ್ಟ್ ಉಪ್ಪು ವಾ ರೀತಿ ರುಪ್ಪಿಯ ಎಂಕ್ ಇಷ್ಟ ಆಯ್ತು ಗೈಸ್ ಅಳು ಗೈಸ್ ನಮ್ಮ ಡ್ರ್ಯಾಗನ್ ಫ್ರೂಟ್ ತಿಂದೆ ಯಾನ್ ತಿಂದೆ ಎಂಕ್ ಆತ್ ಮಲ್ಲ ಇಷ್ಟ ಆಯ್ತು ಅಂಚನೆ ಮೆಗ್ಗೆ ಓರ್ಕೊ ಆ ರೀತಿ ಉಂಡು ಬಂಡದು ಹೊರತುಲ ಟೇಸ್ಟ್ ಬಂತುಲ ಆ ರೀತಿ ಉಂಡು ಬಂಡು ಎಂಚುಂಡು ಚಪ್ಪೆನಾ ಇದು ಟೇಸ್ಟ್ ಇಜ್ಜದ ಜ್ಯೂಸ್ ಮನ್ಪೊಳಿ ಅದ ಹೊರ ಟೇಸ್ಟ್ ಮನ್ಪೊಳಿ ಹೊರಾಲ ಎತ್ತದು ತಿನ್ನಿರ ಎಡ್ಡೆಜ್ ಅದ ಅದೆಡ್ಡೆಜ್ ಹಲೋ ಗೈಸ್ ತುಲೆ ಅಂಚನೆ ಈ ಡ್ರ್ಯಾಗನ್ ಫ್ರೂಟ್ ಎಂಕ್ ಇಷ್ಟ ಆಯ್ಜಿ ನಿಕ್ಲೆಗೆ ವಾ ರೀತಿ ಮಾಡೋದು ಕಾಮೆಂಟ್ ಬಂದ್ಬಿಳೆ ಅಂಚನೆ ಎಂಕ್ ದಾಳ ಇಷ್ಟ ಆಯ್ಜಿ ನೆಕ್ ಎಂಕ್ಲ 3 ಕಿಲೋಕ್ಕೆ 200 ರೂಪಾಯಿ ಬರ್ಬಿಣೆ ಎಕ್ಕಡೆ ಪಂಡೆ ಅಂಚನೆ ಈ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಬಿಳೆ ಶೇರ್ ಮಾಡ್ಬಿಳೆ ಕಾಮೆಂಟ್ ಮಾಡ್ಬಿಳೆ ಸಬ್ಸ್ಕ್ರೈಬ್ ಗಿಟ್ಟದನ ಬೆಲ್ ಐಕನ್ ಕ್ಲಿಕ್ ಮಾಡ್ಬಿಳೆ ಈ ಫ್ರೂಟ್ನು ಹೊರದೆತ್ತದು ಟೇಸ್ಟ್ ಮಾಡ್ಬಿಳೆ ಅಂಚನೆ ಆತ್ ಮಲ್ಲ ಎಡ್ಡೆಜ್ಜಿ ಒಂಜಿ ನೋಡಿ ಅಂಚನೆ ಇಷ್ಟ ಲೈಕ್ ಮಾಡ್ಬಿಳೆ ಆಡುಂಟ ಪೂರೆಗ್ಲ ಇಂಥ ಡ್ರ್ಯಾಗನ್ ಫ್ರೂಟ್ಗೂ ವಿಡಿಯೋಗೂ ಗುಡ್ ಬೈ ಬಂದೊಂದು ಎಲ್ಲದಕ್ಕೆ ಗಾಯ್ಸ್ ಬಾಯ್ ಬಾಯ್.